ಯಾನೇನು ಇಂಕ್ಲೆ ಮಾತಾಡ ಮುಂದೆ ಮಾತಾಡಲು ಹೊಟ್ಟೆ ಜನಲ್ಲೇ ಇರುವಾರೆ ಟಿಕ್ಕ ಟಿಕ್ಕ ಅಷ್ಟು ಸ್ವಲ್ಪ ಈಗ ಶರ್ಮ ಬರ್ತೀನಿಯಾ ಪ್ರೌಢ ಶಿಕ್ಷಣವನ್ನು ಪೂರೈಸಿ ಶಿರ್ವಾದ ಎಂಎಸ್ಆರ್ಎಸ್ ಕಾಲೇಜಿನಲ್ಲಿ ಪದವಿ ಹಾಗೂ ಮೈಸೂರು ವಿಶ್ವವಿದ್ಯಾನಿಲಯದಿಂದ ಪದವಿ. ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಲು ಸ್ವಾಗತ. ಗಹನಲ್ಲೇ ತಂದು ಬರ್ತಿತ್ತೇನೆ ಇನ್ನು ಚಂದ್ರಗ್ರಹಣಗೆ ಕೆಲವರು ಪನ್ಪೇರು ಚಂದ್ರಗ್ರಹಣ ಉಂಡು ಬಂದು ಕೆಲವರು ಪನ್ಪೇರು ಚಂದ್ರಗ್ರಹಣ ನಮಕಿಜ್ಜಿ ಅವು ರಾತ್ರಿ ಎಡತ ಬರ್ತೀನಿ ಚಂದ್ರ ಅಂಚಾದು ನಮಕಿಜ್ಜಿ ಪನ್ಪೇರು ಇಂಚಿನ ಏರಿಯಾ ನಮ್ಮನೊಂದೇ ಗೊತ್ತಾವು ಜಂಕ್ ಆಂಡೆಲ್ಲ ನಮ್ಮ ಸೇಫ್ಟಿ ಮಲ್ಪೋಡು ಆ್ಯಕ್ಚುಲಿ ಇಂಕ್ಲೆಗ್ ಕದಿಕೆ ಇಜ್ಜಿ ಇಂಕ್ಲೆ ಅಕ್ಕ ಫೋನ್ ಮಲ್ತೆ ಏನ ಮಲ್ಪೋಡು ಬಂದು ಸೊ ಆರು ಬಂಡೇರು ಮಜ್ಜಿ ದೀಲ ಒಂಜಿ ತುಂಡು ಬಂಡೇರು. ಸೊ ನೆಕ್ಸ್ಟ್ ಮಜ್ಜಿ ಗಂಜಿ ಮಲ್ದೆ ಮಧ್ಯಾಹ್ನ ಬಡ ಕಾಡೆ ಗಂಜಿ ಮಲ್ದಿತ್ತೆ ಮಧ್ಯಾಹ್ನ ಒಣಸ್ ಮಲ್ಪರೆಂದು. ಸೊ ಐತ ಗಂಜಿ ಉಂಡು ಬೈಯಾಗ್ಲೆ ಒಟ್ಟಿಗೆ ಹೆಂಗೆ ಈ ಗ್ರಾಣದ ನೆನಪೇಜಿ ಒಟ್ಟಿಗೆ ಮಲ್ದು ಉಳಿತೆ. ಸೊ ಒಂಜಿ ತುಂಡು ಮಜ್ಜಿ ಪಾಡ್ದೆ ಬೊಕ್ಕ ನೀರಿಗೆ ಒಂಜಿ ಕೊಡಪನಾಗ ಒಂಜಿ ಡ್ರಮ್ಮಿಗೆ ಮಜ್ಜಿ ಪಾಡ್ದೆ ಅದು ಪನ್ಪಿನಿ ಇದು ಈತ ಸಾಮಾನು ಉಂಡು ಫ್ರಿಜ್ ಪೂರ ಉಂಡು ಐಕ್ ಪೂರ ಮಜ್ಜಿ ಪಾಡೊಂದು ಕದಿಗೆ ಪಾಡೊಂದು ಪುಲ್ರೆ ಹಾಕೊಂಡ ಏತ್ ಪುಳಿ ಅವು ಒಂದು ಸಾಮಾನು ಪೂರ ಉಂಡು ಆಂಡಲ್ಲ ಪನ್ಪಿನಿ ನಮ್ಮ ಜಾಗ್ರತೆ ಮಲ್ಪುನು ಅಂತ ಪನ್ಪಿನಿ. ಓಕೆ ಎನ್ನ ಹಸ್ಬೆಂಡ್ ಮಾತ್ರ ಇನಿ ಯಾನ್ ಪಂತೆ ಬೇಗ ಬಲ್ಲೆ ಒಣಸಗೆ ಬಂದು ಒಂಜರೆ ತನ್ ಬಂದಾಗ ಒಂಜರೆ ದುಂಬು ಒಣಸ್ ಮಲ್ಪೋಡಿಗೆ ಯೂಟ್ಯೂಬ್ ಪೂರ ಕೆಲವ್ದ ತೂನಾಗ ಕಾಣಿಡ್ದಕ್ಕ ದಾಲ ತಿನೇರ್ನೆ ಇಜ್ಜಿಂದು ಉಂಡು ಬಟ್ ಕೆಲವ್ದನ್ನ ಇಟ್ಟು ಒಂಜೆರಡು ದುಂಬು ಒಣಸ್ ಮಲ್ಪೊಲಿಂದುಂಡು ಆಂಡ ಯಾನ್ ಪತ್ತೊಂಜರೆ ಕುಂತೆ ಆ್ಯಕ್ಚುಲಿ ನೀ ಸೊಪ್ಪು ಮಲ್ತಿತ್ತೆ ಕೋಡೆ ಯಾನ್ ಒಂಜಿ ಕಟ್ಟು ಸೊಪ್ಪು ಒದಿದನ್ ಬಂಡೈತಿ. ಸೊ ಇನಿ ಮಲ್ತಿತ್ತೆ ಅವ ಮಾತ್ರ ಖಾಲಿ ಹಣ್ಣು ಮಧ್ಯಾಹ್ನಗೆ ಸಮಾತನ ಒಂತೆ ಇತ್ತೀನಿ ಪಂಡ ಐಟ್ ಆಲ್ಮೋಸ್ಟ್ ಪೂರಿ ಇತ್ತಾನೆ ಪುರಿತ ತಪ್ಪು ಪೂರ ಇತ್ತಾನೆ ಅಂಚದು ಆಲ್ಮೋಸ್ಟ್ ದಗದ್ಕೊಂಡು ಅಂಚ ಮಧ್ಯಾಹ್ನಗೆ ಎಂಕ್ಲು ಸಮಾಪ್ತಿ ಮಲ್ತಾರೆ ಅಡ್ಜಲ್ನ ತಿಂದು. ಬಟ್ ಆರು ಒಂಜರಕ್ಕೆ ಬರ್ತೀನಿ ಯಾನ್ ಪನ್ಯಕ್ಕೆ ಪನ್ಪೇರ ಏನ ಅಂಬೇರು ಗೊತ್ತಾನೆ ಇತ್ತೆ ಹೋಟೆಲ್ ಪೂರ ಉಂಡು ಐ ಬಂದು ಮಲ್ಪೇರ ಅದು ಈತ ಜನಮಾನಿ ತಿರ್ಗುಡು ಆಕ್ಲು ಪೂರ ಕೆಲವೊಂದ್ಸಲಿ ಲೇಟ್ ಒಣಸ್ ಮಲ್ಪೇರು ಆಕ್ಲೇನು ಒಣಸ್ ಮಲ್ಪುಚ್ಚಿನ ಪಂಡ್ರೆ ಹಾಕೋಣ ಅಂಚೆ ಎಂಕಿ ಹತ್ತಿರುವೇರಿ ಅಂಚ ದಾಲ ಮಲ್ಪಲೆ ಬಂದು ಒಂಜರೆಗೆ ಒನಸ್ವಾದು ಕೊರಿ ಆರು ಬರ್ತೀನಿ 6 ಗಂಟೆಗೆ ಬೊಕ್ಕಿತ್ತೆ ಗಹನಲ್ಲೇ ತಂದಿತ್ತೆ ಈ ಜೋಕ್ಲನ ಅವಸ್ಥೆ ತೊಂಡೈತೆ ಜೋಕ್ಲಿಗೆ ದಲ್ಲ ಕೊರದೆ ಕುಳ್ರೆ ಹಾಕೊಂಡ ಉಗ್ಲ ಮಂಡೆ ಮಿಚ್ಚ ಆಗಿತ್ತು ಜೋರು ಬಡವ ಎನ್ಲಕನೆ ಇಂಕ್ಲ ಬಡವ್ ತಡ್ತೊಂಡ್ರೆ ತೀರುಜಿ ಒಂದು ಏನ ಮಂಡ ಬಲನೇ ಪೂಜೆ ಬೊಕ್ಕ ಲಾಸ್ಟ್ ಗಾನಾಗ ಹಂಚಿನೇ ಇಲ್ಲ ಗಾನ ಇಡಲೆಗೆ ಆಯ್ತಕ್ಕೆ ಏನುಜಿ ಅವ ಯಾರೀತ ಫುಡ್ ತಿಂದ್ರೆ ಬಲ್ಲಿ ಬಟರ್ ಉಂಡು ಬಟರ್ ನಾನು ಗೊತ್ತು ಅಪ್ಪೋ 7 ಗಂಟೆ ನಾ ಚಾಮಲ್ ಬನ್ನಿ ಅವತ್ತು ತಿಂದ್ರೆ ಅಜ್ಜಿಗೆ ಬಾಬಾ ಗ್ರಹಣ ತಂಚಾದೆ ಅವೇ ಮುಗಿತು ನಡು ಕೇಂದ್ರ ಬಲ್ಲಿ ಅವು ಕೊರ್ಲೆ ತಿಂಡಿ ಕೊರ್ಲೆ ಅಂತ ದಾಲ ತಿಂದ್ರೆ ಅಜ್ಜಿ ಹಾಂ ಅವೇ ಕೊಬ್ಬರಿ ಅಜ್ಜಿ ಬರೇ ಉಂಡು ಓದರುಂಡು. ಓಕೆ ಇತ್ತ ಬೈಯಾಗ ಗೊತ್ತುಜ್ಜಿ ಪೂರೆಗ್ಲ ಮಜ್ಜಿ ಪಾಡ್ದಿತ್ತೆ ನನ್ನ ಹಸ್ಬೆಂಡ್ ಇತ್ತೆ ಏನ ಮಲ್ಪೇರ ಕಜ್ಜಿಪು ಕನಪೇರ ಇಜ್ಜ ಹಿಂಗೆ ಗೊತ್ತುಜ್ಜಿ ತೂಕ ಮಜ್ಜಲ್ಲ ತೂಕ ಗಾನಿಗಿತ್ತೆ ಚಾ ಬೊಚ್ಚಿಗೆ. ಸೊ ಅವೊಂದು ಹೆಂಗೆ ಖುಷಿ ಆಗುತ್ತೆ ಬಂಡ ಇಜಿನ ಎದ್ದಲ್ಲ ತಿಂಡಿ ಬೋಡ ತಾ ಅಲ್ಲ ತಿಂಡಿ ಬೋದ ಚೋ ಇತ್ತೆ ಕೂಡ ಪ್ಲೇಟ್ ಚೇಂಜ್ ದಾದಾ ಬಡ ಏ ಬೊಕ್ಕ ತಿನ್ಕ ಬಾಬಾ 6:45ಗೂ ಬೊಕ್ಕ ಮೀದು ಒರೆಸದು ಪೂರ ಬೊಕ್ಕ ತಿನ್ಕವೇ ರಾಮ ದೇವರೇ. ಓಕೆ ಫೈನಲಿ ನಮಗೆ ಚಾ ಬರೋದಿಲ್ಲ ತುಲೆ ಚಾ ದೀದ್ ಕೊರಿಯೆ ಹೆಂಗೆ ಕಾಯ್ಜಿ ಮಾರೆ ಬಡಾಪುಣು ಅಂಚ ಅತ್ತಿಗೆ ಫೋನ್ ಮಲ್ತೆ ನನಗೆ ಚಾ ದೀತಾರ ಬಂದು ಅರೆಗ್ಲ ಯೋಚನೆ ಮಲ್ ತೊಂದುಲ್ಲೇರಿಗೆ ಚಾ ದೀಪುನ ವರ್ಚ ಅಂದು ಬೊಕ್ಕ ಯಾಮಂಡೆ ಬೊಕ್ಕ ಜೋಕ್ಲೆ ಬಂಜಿ ಕಟ್ರೆ ಆಪುಣ 4 ಗಂಟೆ ಬತ್ತು ತಿನ್ನೊಂದಿತ್ತೀನತೆ ಅಂಚದು ಯಾನ್ ದೀಯ ಪಂಡೆ ಚಾ. ಸೊ ತ್ಯಾರ್ಲ ದೀಪಿರಿಗೆ ಬಯ್ಯದನೆ ಟೆನ್ಷನ್ 7 ಗಂಟೆದ ಏನ ಮಲ್ಪುನು ಅಡಿಗೆ ಅಂದು ತೂಕ ಏನ ಮಲ್ಪುನು ಬಂದು 7 ಗಂಟೆ ಹಿಡ್ದೊಕ್ಕವೇ ಒರೆಸುದು ಮೀದು ದೀಪ ದೀದು ಬೊಕ್ಕ ಮಲ್ಪೋಡಾಪುನ ಅಡಿಗೆ. ಓಕೆ ನೆಂಕ್ಲ ಮುಲ್ಪ ಇನ್ನು 8 ಗಂಟೆಗೆ ಪಡ್ಡೆ ಬೆಳ್ ಮಾಡಿ ಟೀಮ್ ದಕ್ಲ ನಾಟಕ ಉಂಟು ರಾಘು ಮಾಸ್ಟ್ರು ಬಂದು ಮಸ್ತ್ ಜನ ಎಡ್ಡೆಂಡು ಬಂದ್ಪೇರು ಹಂಚದು ತೂಡು ಬಂದು ಉಂಡು ತೂಕ ಸಾಂಗ್ ಹಾಂ ಸಾಂಗ್ಲಕ್ಕೆ ಏನೋ ಒಂದುಂಡು ದೂರಾಡು
ದೂರ ಪಂಡ ಮೂಲೆ ಮುಟ್ಟೆ ಎಂಗ್ಲೆ ಮುಲ್ಪ ನಡ್ತಂದು ಪೋರೆ ಆಪುಂಡು ಅಬ್ಬೋ ಪೋಡಿಗೆ ಲೋಕೆ ಜಂಚುಂಡು ನಾವಿಲ್ಲ ಯಾನ್ ಚಿರತೆನೇ ಬತ್ತನಿಂದು ಚಿರತೆ ಪೋಡಿಗೆ ಆಪುಂಡು 4 ಕೊಡ್ಲ ಕಣ್ಣು ಪೋಡು ಓಕೆ ಗಂಟೆ ಅದನ್ನು 7:20 ಒಂದು ಬರ್ತಾನೆ ಸೊ ಅರ್ಥದ ಒರೆಸಿದ ಬೊಕ್ಕ ಗಹನ ಪದ ಯಾನ್ ಮೀದು ಬರೈತ ಎಂಬ ಬಿದಾಡಿಯ ಆ್ಯಕ್ಚುಲಿ ಯಾನ್ ಬೇಡ ಬಂಡೆ ಏನ ಇಲ್ಲಲ್ಲಿ ಏನಲ್ಲ ಮಲ್ಪ ಅಂದು ಬುರ್ಚಿ ಸಾಗರ್ ಪೋಯಿ ಬಂಡೆ ಹಂಚದು ಬಿದಾಡ್ದೆ ಇತ್ತೆ ಗಹನ ಸರ್ಬತ್ತು ಹೋಗಿದೆ ಗಹನಗ್ಲೇನ ಮಜ್ಜಿನೆ ಯಾಕಡೆ ಪಂತಿನ ತಾವು ಉದ್ದಿನ ಒಪ್ಪಡವು ಹೋಗ್ಲಿ ಜನಕ್ಕಿಂತ ಸರ್ಬತ್ ಮಾತಾಡುಲ್ಲ ಹೊಡಿ ನೀನು ಕೂತೀನಿ ಅಂದು ಒಂಚೂರು ಉಪ್ಪು ಬಾಡುಗ ಅಮ್ಮೆ ತೂಲ ಸಕ್ಕರೆ ತಿನಿಯರೆ ತುಲೆಗೆ ತುಲೆ ಸಕ್ಕರೆ ತಿನಿಯರೆ ತಿನ್ನೊಚ್ಚಿ ನೀದ ಅಂಚ ಪತ್ತದ ಮಲ್ಪ ಇಜ್ಜರ ತಿತ್ತು ಬರುಂಡು ಹೆಂಗೆ ಮುರಾಣಿ ತರೆ ತಿರ್ಗೊಂದಿತ್ತು ತರೆ ತಿರ್ಗೊಂಡು ಬಂಡ BP ಲೋ ಸೊ ಅಂಚದ ಪಾಕ ಲಿಂಬು ಫ್ರಿಜ್ ಉಂಡು ಉಪ್ಪಡು ಯಾನ್ ಬುರ ಇಂಚ ಪರ್ತಿಜಿ ಹೆಂಗೆ ಚಿತ್ತುಬುಲಿ ಅಂತ ಗೊತ್ತಿಲ್ಲ ಹೆಂಗೆ ಚಿತ್ತುಬುಲಿ ತಿಂದಂಡು ಎಂಥರ ಸಮಾಧಾನ ಹಾಕೋಣ ಇಂಕು ನಿಂಬುದು ಒಂಚೂರು ಆಯ್ತಾ ನೀರು ನೀನು ಅರಿಯಿಂದ ಬೊಲ್ದೇನೆಲ್ಲ ಉಂಟು ಹುಲಿ ಆಡದಪ್ಪ ಓಕೆ ನನ್ನ ಹಸ್ಬೆಂಡ್ ನಿಯರ್ ಗೊತ್ತಿರ ರಪ್ಪ ದೀಪದಿ ಪೋಕೆ ಬಿದಾಡು ಎನ್ನ ಚಂಡಿ ಕೂಜಲ್ ರಪ್ಪ ಬಿದಾಡೋಡು ಎಲ್ಲ ಬಿದಾಡ್ತಿಚ್ಚಿ ಫೈನಲಿ ಹೆಂಗುಲ್ ಬಿದ್ದಾಡ್ದ ಗೊಚ್ಚಿ ಪಂಡಲ ಗ್ರಹಣ ಆತ ಮಾರ್ಯಾರೆ ಹತ್ತು ಮಾರಿದೆ ಇತ್ತು ಒಂಚೂರು ಇಲ್ಲಾರ್ದು ಬಿದಾಯಬಹುದು ಇತ್ತು ಒಂಜಿ ಹೋಟೆಲ್ ಬೋತುಲ ಒಂಜಿ ಊಲ ಹೋಟೆಲ್ ಇತ್ತೆ ಅವಳು ಫೋನಲ್ಲಿ ಗೊತ್ತಾವನಿ ಅತ್ತ ಎಂಕ ಬೋಡಿಗೆ ಬಂದಿದ್ದೀನಿ ಅಂದು ಸರಿ ಅಮ್ಮ ಎಂಕದಾಗ ಬೋಡಿಗೆ ಗೊತ್ತುಂಡ ನಮ್ಮತ್ತೆ ಮುಲ್ಪ ಕೆಲವ್ರಿಗೆ ಕದಿಕೆ ಬರ ಪಾಡ್ದಿತ್ತೇನು ಆಂಡ ಅವಳು ಕದಿಕೆ ಪಾಡುವೇರಯ್ಯ ಹೋಟೆಲ್ ಕದಿಕೆ ಏನಕ್ಕೆ ಅಂಚತ್ತು ಮಾರ್ಯಾರೆ ಆಯ್ತಾ ಗ್ರಹಣದ ಆಯ್ತಾ ಪುರ ಇಫೆಕ್ಟಿವ್ ಪೂಜಾ ಇಫೆಕ್ಟ್ ಏನೋ ಗೊತ್ತಿಲ್ಲ ಟೈಮ್ ಟೈಮ್ ಆತಡು ಟೈಮ್ 6:47 ಮುಟ್ಟೆತ್ತನು ಸಮಾತುತ್ತ ಟೈಮ್ 6:47 ವಾ ವರ್ಮ ನಿಮಿಷ ವಾ ವರ್ಮ ನಿಮಿಷ ಏಪರ್ದು ಏತ್ ನಿಮಿಷ ಓ ರಾಮದೇವರೇ ಅಪಗ ಪತ್ತಿನಿ ಪುಣ್ಯಾತ್ಮೇರೆ ಇರಿ ಗೊತ್ತುಜ್ಜಿ ಅಂದಿ ಹಲೋ ನಮಕ್ ಪಗೆಲು ಸೂರ್ಯಗ್ರಹಣ ಎಂಗುದೇ ಕರೆಕ್ಟ್ ಅಂತೊನ್ನು ಕ್ಲೋಸ್ ಮಾಡಮ್ಮ ಹೋಗಲ್ಲಿ ದಾದಾ ಸರ್ಬತ್ ಪರಿಯನ ಪೂರ ಮುಖೇನೇಕ್ ಮಲ್ಬೆರೆ ಬನ್ನಿ ಅನ್ನಡ
ಅಂತೂ ಇಂತು ಫೈನಲಿ ಮೇರ್ ಎಂಗ್ಲೆಲ್ಲ ತಗೋಪ್ಲೆಂದು ಡಿಸೈಡ್ ಮಾಡ್ತಾತನದೇ ಏನು ಕುಜಲ್ಲ ನುಂಗುಜು ಮಾರೆ ಇಂಕಿ ಚಂದ್ರಗ್ರಹಣ ದಯ ಬಂಡ ಕುಜಲಿ ಮೀದ ಒಂದು ಏನ ಕುಜಲ್ಲ ನುಗ್ಗಿದು ಅಂಚೆನೆ ಕಟ್ಟದೆ ಡೊನ್ಕ ಇಲ್ಲ ನುಕ್ ಮಲ್ದೆ ಡೊನ್ಕ ಹೌದಾ ನಮಗೆ ತಿನ್ನುವ ಆಸೆ ಬರುವಾಗ ನಾವು ತಿನ್ನಬೇಕು ಅಲ್ಲ ಅಲ್ಲನಾ ಗಾನ ಇಲ್ಲ ಇಲ್ಲ ಬಂದ್ ಮಲ್ತಾನ ಬಾಬಾ ನಡುತ್ತ ಗ್ರೂಪ್ ಬಂದ್ ಮಲ್ಪತ ಕಮ್ ಕಮ್ಮಿಯ ಒಂದೇ ಮಾತಲಿ ಹೇಳೋದಾದರೆ ನಾನಿಂದ ಪ್ರೀತಿಸುವೆ ಆ್ಯಕ್ಚುಲಿ ಒಂದು ಸಾಂಗ್ ಏನು ಈತಕ್ಕೇನು ಗಡಿ ಗಡಿ ಕವೇ ಬರೋದುಂಡು ಬಾಯ್ಡ್ ಅಂಚೆನೆ ಒಂದು ಏನ ಫೇವ್ರೇಟ್ಲ ಸಾಂಗ್ ಶ್ರೇಯಾ ಘೋಷಾಲ್ ಸಾಲಿಡ್ ಅದು ಬಂತೇರು ಬಂದ್ ಮಲ್ಪರ ಎಂಕೇನ ಲಾಸ್ಟಿಗೆ ಒಂದು ಎಂಚೇನೆ ಲಾಸ್ಟಿಗೆ ಬಂದ್ ಮಲ್ಪರ ಎಂಕೆ ಕೀ ಉಂಡು ಕೀಲ ಬಾಡ್ರೆ ಎಂಕೆ ಹೋಯ್ ರಡ್ ಒಣಸ್ ಮಾಡ್ತದೆ ನಮ್ಮ ಮತ್ತೆ ಸೀದಾ ನಮ್ಮ ನಾಟಕದಡಿಗೆ ಹೊರಂಡು ರಾಘು ಮಾಸ್ಟರ್ ನಾಟಕ ಏ ಹಾಯ್ದಲ್ಲ ಒಂದು ಬುರ್ಚ ಮಂಡೇ ಪಾಡ ಇಲ್ಲ ಮತ್ತೊಂದು ಅವಳು ದಲ ಪಾಡ ಸಮಯನ ಓ ಪತ್ತೊಂದು ಮಾರೆ ಆಯ್ ಪತ್ತೊಂಡು ಆಯ್ ಕಿರ್ಮುಂಡು ಜಾಸ್ತಿ ಓ ಅಲ್ಲ ಚಂದ್ರ ಕೆಂಪುಲ್ಲಿರ ಇತ್ತೆ ಮುಗಿತುಂಡು ಪುಣ್ಯಾತ್ಮರೆ ಇತ್ತೆ ಮುಗಿದು ನಾವೇ ಎನ್ಮ ಗಂಟೆ ಕತ್ತೆ 6:47 ಮುಗಿದನು ಹಿರೇ ಕನಕ ಅಂತ ಬಾಡ್ದೆ ಕಾಂಡೆ ಬೆಂದ್ರು ಸುಮಲ್ಪರೆ ಹಿರೇಗ ಮೀಯರೆ ಕನಕ ಅಂತ ಬಾಡ್ದೆ ಓಕೆ ಅಂಚಿಂಚಿ ಡಂಗ ಅನ್ನೋದು ಹೆಣ್ಮ ಕಾಲಾಂಡು ಬಿದಾಡ್ದು ಸೊ ಇತ್ತ ನಾನು ಊಟ ಮಾಡಿ ಬರುವ 7 ಗಂಟೆ ಆಪುಣ ಮಾರೆ ರಾಘು ಮಾಸ್ಟರ್ ಸ್ಟಾರ್ಟ್ ಆದಾಗ 7 ಗಂಟೆ ಆವಿಯೇ ಎಡಮನೆಕ್ ಅವಳು ಸ್ಟೇಜ್ ಪ್ರೋಗ್ರಾಮ್ ದಾಲೇಜಾ ಡ್ಯಾನ್ಸ್ ಇತ್ತು ನಾವು 10 ಗಂಟೆ ಸ್ಟಾರ್ಟ್ ಆನಾಗ ವಯಸ್ಸಲ್ಲಿ 10 ಗಂಟೆ ಆಯ್ತು ಅಕ್ಕನ ಅಕ್ಲೇಗ ವೇಟ್ ಮಲ್ತೀನಮ್ಮ ವಯಸ್ಸಲ್ಲ 10 ಗಂಟೆ ಆಯ್ತು ಸ್ಟಾರ್ಟ್ ಆನಾಗ ಬರ್ಪೇರು ಅತ್ತಿಗೆ ನಕ್ಲ ಬರ್ಪೇರು ಅವೇ ರಾಘು ಮಾಸ್ಟರ್ ಅಪರೂಪ ತಿಕ್ಕುನತ್ತೆ ತೂವರೆ ಪಂಡ ಲಾಯ್ಕೊಂಡು ನಾಟಕ ಅಂಚ ದಕ್ಲ ಬರ್ಪೇರು ಯಾನೇನು ಎಂಕ್ಲೆ ಮಾತಾಡ ಮುಂದೆ ಮಾತಾಡಲೇರು ಹೊಟ್ಟೆ ಜನಲ್ಲೇರು ಮಾರೆ ಒಂದು ಟಿಕ್ಕ ಗೊರ್ಲೆ ಟಿಕೆ ಬೋಡ ಗೊಚ್ಚ ಗಾನ ಟಿಕ್ಕ ಬೋಡ ಒಕ್ಕ ನಿಕ್ಲಿದಾಗ ಮನಸ್ಸು ಒಂದು ಪೀಸ್ ಟಿಕ್ಕ ಗೊರ್ಲೆ ಬೊಕ್ಕ ರೊಟ್ಟಿ ಗೊರ್ಲೆ ಆಜಿ ಐಕ್ ಐನ್ ರೊಟ್ಟಿ ಗೊರ್ಲೆ ಐಕ್ ಕೋಲಾಪುರಿಯ ಪೇಶಾವರಿಯ ಚಿಕನ್ ಮಸಾಲ ಎಂಚ ಬರ್ಬೋದು ಚಿಕನ್ ಮಸಾಲ ಗೊರ್ಲೆ ತೂಕ ಟಿಕ್ಕ 2 ಪೀಸ್ ಕೊರ್ಲೆ ಹಾಂ ಚಿಕನ್ ಮಸಾಲ ಹೆಂಗೆ ಮುಲ್ಪ ಬರುತ್ತದು ಸಮಾಧಾನ ಸತ್ಯ ಹೋಟೆಲ್ ಟಿಕ್ಕ ಅಷ್ಟು ಸ್ವಲ್ಪ ಈಗ ಅಂತ ಶ್ರಮ ಬರ್ತುನಿಯಾ ಮುಂಚೆ ಮಾಡ್ತೀರಾ ಓಕೆ ನೆಕ್ಸ್ಟ್ ಎಂಕ್ಲೆ ಬೈದ ಚಿಕನ್ ಮಸಾಲ
ಓಕೆ ಫೈನಲಿ ಒಣಸ್ ಗುರಾಂಡ್ ಫೈನಲಿ ರೊಟ್ಟಿ ಬರ ತಿಂದಾಂಡ್ ಸೊ ಇತ್ತೆ ನನ್ನ ಕೋಪ ಪಡೆ ಬೇಡ್ ಮಾಡಿಗೆ ನಾಟಕ ತೋರೆ ಹೊಟ್ಟಾಪಡು ಗೊತ್ತುಜಿ ಸುಖ ಏನಂತ ಒಡಸ್ ಮಂತ್ರ ಲಾಯ್ಕಿತ್ತು ಮಾರ ಯಾನೇನು ಇವತ್ತು ಜನ ಮಾರ್ಯಾರೆ ಸತ್ಯ ಯಾನು ಹೆಂಗೆ ಫುಲ್ ಟೆನ್ಷನ್ ಆದಿತ್ತು ಕ್ಲಾಸ್ ಮಸ್ತ್ ಜನ ಕ್ಲಾಸ್ ನೀ ನನ್ನ ಕ್ಲಾಸ್ಮೇಟ್ಲ ಬೈದಲ್ಲಿ ನೀನು ಮೋನೆ ಚೂರು ಒಚ್ಚಿ ಆಯ್ಗೆ ಒಂದು ಟವಲ್ ಕೊರ್ಲಿ ಲಿಪ್ಸ್ಟಿಕ್ ಪೂರ ಫೋನ್ ಮಾಡಿ ಏನು ಕಂದಾರ ಅಂದೇನಿ ಶೇ ಇಲ್ಲಡೆ ಹೋಗ್ಬೋಯಾ ನಾಳೆ ಮುಂಚೆನೆ ಲಿಪ್ಸ್ಟಿಕ್ ಬರೋದು ಬರ್ಕ ಪೋಯ್ ಬರ ಬೇಗ ಕೂಲಿ ಕಡ್ಡಿ ಬಾಡು ಮುಲ್ಲೆ ಪ್ರೌಢ ಶಿಕ್ಷಣವನ್ನು ಪೂರೈಸಿ ಶಿರ್ವಾದ MSRS ಕಾಲೇಜಿನಲ್ಲಿ ಪದವಿ ಹಾಗೂ ಮೈಸೂರು ವಿಶ್ವವಿದ್ಯಾನಿಲಯದಿಂದ ಪದವಿಯನ್ನು ಪಡೆದಿರುವಿರಿ. ಬಳಿಕ ಖಾಸಗಿ ವಿತ್ತ ಸಂಸ್ಥೆಯಲ್ಲಿ ಸೇವೆಯನ್ನು ಎಂತದ ದಾದ ಅನ್ಪೊಂಡು ಗೊತ್ತಾಗ್ಜಿಂದು ಏ ಬಲ ಬಲ ದೂಲೆಗೆ ಅನ್ಪುನು ಓಕೆ ಗಂಟೆ ಆತನ ಎದ್ಕೊಂತಾನೆ ಕಾಲ್ಕಂ ಪದ್ರಾಡು ಒಂದು ಬತ್ತನು ನಾಟಕ ಮುಗಿದಿಜಿ ಹಾಂಡೆ ಎಂಗ್ಳು ಬತ್ತ ಹೆಜ್ಜೆ ಇದೆ ಅದೇ ಏರ್ಕೋರ್ನಿ ಬಸಲೆ ಅಯ್ಯ ಬಸಲ್ಲ ನಿತ್ಯ ಕುರ್ಪಿನಿ 12 ಗಂಟೆ ರಾತ್ರಿಗೆ ಬಸಲೆ ಕುರ್ಪಿನಿ ಕಂತದ್ದು ತೂಲೆ ಅವಸ್ಥೆ ಮೇರ್ನ ನಾಟಕ ಓಕೆ ಬಟ್ ಎಂಕ್ಲೆಗ್ ఆయన ಕಾರ್ಡ್ 11 ಕುಲ್ರಾಯ್ಜಿ ಮೇರೆಗೆ ಬೊಕ್ಕ ಮೇರೆ ಇನ್ನು ಪುಲೆ ಕಾಣೆ 4 ಗಂಟೆ ಲಕ್ದೇರು ಅರೆಗೆ ಬಾಡಿಗೆ ಎತ್ತನು ಸೊ ಒಂಚ ಎಂಕಲ್ ಬತ್ತ ಆ ಒಂದೊಂದು ನಾಟಕ ಅತ್ತಿಗೆ ನಾಲ್ಕು ಕುಲ್ದೇರು ಓಕೆ ಈ ವ್ಲಾಗನ್ನು ಹೆಣ್ಣು ಅಂತಂದಿಲ್ಲ ಈ ವ್ಲಾಗ್ ಇಷ್ಟ ಅನ್ನೋದು ಲೈಕ್ ಕೊರಲಿ ಶೇರ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಲಿ ನಮಸ್ತೆ.